ಅಜ್ಜಿ ಪುಳ್ಳಿಗೆ ತಿಂಡಿ ಕೊರ್ನಾಗ ನಮ್ಮ ಪುಚ್ಚೆ ಒಂಜಿ ಅಂಚಿರ್ದು ತೀಯರಂಡು ತುಂಬು ಎಂಕ ಕೊರೊಂದು ಇತ್ತಾಲು ಇತ್ತೆ ದಾನೆ ಕೊರ್ಪುಜಾಲು ನಮ್ಮಗ ನೆರೊಂದುಂಡು. ನರಮನೆಗೆ ಗುರ್ತೇ ಪೂಜಿ ನರಮನೆ ತಿನ್ಪೇರು ಉಣ್ಪೇರು ಹೋಪೇರು ಪ್ರಾಣಿಗೆ ನಮ್ಮ ಒಂಜಿ ಪುಂಡಿ ಉಪ್ಪು ಬಂಡ 12 ವರ್ಷ ಕರೀದು ಬಣ್ಣಗಲ ಗುತ್ತದಿಕ್ಕುನಾಯ್ಕ. ಇದು ಏತ್ ದಿನಡ್ದು ಸ್ಟಾರ್ಟ್ ಅನ್ಪೋಡು ಬಾಲೆ ಪುಟ್ಟದು ಬಾಲೆ ಪುಟ್ಟದು ಒರ್ಮ ದಿನದೊಕ್ಕ ಎಣ್ಣೆ ಪಾಡ್ವೆ. Hi, welcome back. So ಇನ್ನಿತ ಸಂಡೇದ vlog ಅಮ್ಮ ಮಗಲ್ ತುಳು ಟಾಕ್ಸ್ welcome. ಚೇದಾದಪ್ಪ ಪಂಡ ಇಂಕ್ ಅಮ್ಮ ಪಂಡ ಡೇವಿದ್ ಅಜ್ಜಿ ಪುಳ್ಳಿ ಪನ್ಪಿನ ಒಂಜಿ ವ್ಲಾಗ್ ಮಂತ ಒಂದಿಲ್ಲ ಇನಿ ಬಲೆ ವ್ಲಾಗ್ ಶುರು ಮನ್ಪುಗ. ಒಂಜಿ ಹಾಯ್ ಪಲ್ಲಮ್ಮ. ಹಾಯ್. ದೆ ನಮ್ಮನ ಬೊಲ್ಪುದ ದಿನಚರಿ ಇಂಚೆ ಎಪ್ಪುಂಡು ಅಜ್ಜಿ ಪುಳ್ಳಿನಕ್ಲೇನ ಬಲೆ ಬಲೆ ಬಾಪ ಬಲೆ ಬೊಲ್ಪು ಏತಂಟಾಂಡು ಒರಂಬ ಕಾಲ ಅಂಡು ಅಜ್ಜಿ ಪುಳ್ಳಿಗ್ ಬಲೆ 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 ಅಜ್ಜಿ ಪುಳ್ಳಿಗೆ ತಿಂಡಿ ಕೊರ್ನಾಗ ನಮ್ಮ ಪುಚ್ಚೆ ಒಂಜಿ ಅಂಚಿರ್ದು ತೀಯರಂಡು ತುಂಬು ಎಂಕ ಕೊರೊಂದು ಇತ್ತಾಲು ಇತ್ತೆ ದಾನೆ ಕೊರ್ಪುಜಾಲು ನಮ್ಮಗ ನೆರೊಂದುಂಡು. ಇತ್ತೆ ಎಂಕ್ಲೆಡ ಪುಚ್ಚೆ ಪುಚ್ಚೆಡ ಅಮ್ಮಗ ಒಂಚೂರು ಮೋಕೆ ಕಮ್ಮಿ ಆತನದ ಐಕ್ ಒಂಜಿ ಆವೊಂದುಂಡು ಐಕ್ಕೋಸ್ಕರ ತೂಪುನು ಬತ್ತದ ಕೈತ್ತಲ್ ಬತ್ತದ. ಇರೆಗು ಕೊಪ್ಪವೆ ಕೊಪ್ಪ ತೀಸ್ಕೊಳ್ಳೆ ಬಲೆ ಬಲೆಪ್ಪ ನಿಕ್ಕಿಜ್ಜೆ ಎಲ್ಲ ಮುನ್ನಿಗೆ ಮುನ್ನಿಗೆ ಹಾ ನುಂಗುದಾಜೋಕ್ಲಿಗೆ ಮತ್ತೊಂದತ್ತ ಗಂಜಿನ ತಂಜನ ಕಬಿಡಿನ ಅಂತನು ಪೊಡಿ ಮಂತನು ಕೊರ್ಲು ಇತ್ತದ ಜೋಕ್ಲಿಗೆ ಮಾತ್ರ ಮೆಡಕಾಲದು. ಉಂದಾಯ್ತಾ ಉಂದಾಯ್ತಾ ಸಿರ್ಲಾಕ ಪುಷ್ಟಿ ಪುಷ್ಟಿ ಸಿರ್ಲಾಕ್ ರಾತ್ರಿ ಕೊಡ್ತದೆ. ಅವು ಎಡ್ಡೆನಾ ಸಿರ್ಲಾಕ್ ಪೂರ ಕೊರಂಬ ಸಿರ್ಲಾಕ್ ಕೊರ್ನ ಎಡ್ಡತ್ತು ನಿಕ್ಕು ಕೊರ್ತನೆ ಅವಿ ಹೆಣ್ಮದಿಂಗಳು ಉಂಟಲ್ಲ ಐಟ್ ಪನ್ ಪೇರು ಕೆಲದಾಗ್ಲಿ ಖಾಲಿ ಜೋಕುಲು ತೋರಾಪುನು ಮಾತ್ರ ಗಟ್ಟಿ ಪೂಜಾ ಬಡ್ಡಿ ಜೀವ ಬಡ್ಡಿ ಜೀವ. ಐಕಿತ್ತೆ ಗಂಜಿನ ಮಿಕ್ಸ್ಡ್ ಪಾರ್ದು ಪನಿ ಉಪ್ಪು ಬಾರ್ದು ಕೊರ್ತೀನಿ ಅವಾಗ ಗಟ್ಟಿ ಇಪ್ಪೇರು ಜೋಕುಲು ತೋರ ಐಜಿನಲ ಮಲ್ಲೆಜಿ ಗಟ್ಟಿ ಓಡದ. ಇತ್ತದ ಜೋಕ್ಲಿಗೆ ಆರೋಗ್ಯ ಇಜ್ಜಿನಲ ಮಲ್ಲೆಜಿ ಜೋಕ್ಲು ತೋರಾವಳು ಪ್ರೈಸ್ ದಿಕ್ಕೋಡು ಒಂದು ಏತ ತಿಂಗಳದು ಬೊಕ್ಕೊಂದು ಪೂರ ಕೊರಲಿ ಪುಷ್ಟಿದ ಆಯ್ತನೆತ್ತ ಅಂದು ಈಜಿನ ಒಂಜಿ ವೇಳೆ ಇಲ್ಲಲೆ ಮಲ್ಪುನದ ಇತ್ತನದ ಆಯ್ತ ಪೂರ ಬೋಡ ಈಗ ಕಾಳು ಪದಿಂಜಿ ಕಡಲೆ ಲತಂದೆ ಬಿತ್ತು ಕುಡು ಅರಿ ಗೋಧಿ ರಾಗಿ ಮಾತ ನುಂಬುದು ನುಂಗದು ಪೊಡಿ ಮಂತದು ದೀಪುಣಿ ಅಂತೆ ಅಂತೆ ಮಂತದು ಕೊಲ್ಪುಣಿ ಬಾಲಿ ಎಂಕ್ಲ ಕಾಲೋಡ ಮಾತ್ರ ಇಜ್ಜಲು ಬೊಕ ನಿಗ್ಲ ಕಾಲಾಡು ಖಾಲಿ ಉಪ್ಪು ಮಾತ್ರ ಗಂಜಿ ಅಪ್ಪನ ಪೇರ್ಲ ಗಂಜಿಲ ಬೋಡಣ ತಿನ್ಪ ಈರು ಬಾಲೆಗೆ ಫಸ್ಟ್ ಬಂಜಿ ಕೊರ್ದು ಐದು ಬೊಕ್ಕ ಮೀಪಾವನೆ ಆತ ಎಣ್ಣೆ ಪಾಡ್ದು ಮೀಪಾವನೆ ಅವು ಇತ್ತ ಎಣ್ಣೆ ಪಾಡುನೇನೆ ಮುರಣಿದ ವ್ಲಾಗ್ ತೋಪದ ಇನಿ ಜಸ್ಟ್ ಅವರ ತೋಪ ಬ್ಯಾತಿ ಮುನ್ನಿ ಕಣ್ಣುಂಕೊಂದುಂಡು ಅವು ಪಾಪ ಅವು ಬೋಡಿ ಎಂಕ್ ಎನ್ನ ಪುಲ್ಲಿ ಕಬಕೋ ಬೋಯ್ ಒಕ್ಕ ಎಂಕೆ ಎತ್ತ ಅವು ಎತ್ತ ಅತ್ತೆಪ್ಪ ಅಂದಪ್ಪ ಎಂಕ್ ಈರ್ಲ ಬೋಡವೇ ಅವು ರಾತ್ರಿ ಓಲಿಯ ಜೆಪ್ಪುನೆ ಅಮ್ಮ ಎನ್ನದಿಗಲೇ ದಾಯ್ತ ಗೊತ್ತುಂಡ ಆ ಪುಚ್ಚೆ ಅಮ್ಮನ ಇತ್ತಲೆ ಬೋಡು ಐಕ್ಕಿತೆ ಕಿನ್ನಿ ಆಂಡ್ ಸಾಧಾರಣ ಒಂಜಿ ರಡ್ಡು ಸತಿ ಕಿನ್ನಿ ದಿಂಡ ತಮ್ಮ ಮೂರು ಸತಿ ಕಿನ್ನಿ ದಿಂಡು ಇತ್ತೆ ಪಿರ ಪ್ರೆಗ್ನೆಂಟ್ ಅವು ಅವು ಕಿನ್ನಿ ದೀಪು ನಾನಿ ಅಲ್ಲೇ ಗೆಚ್ಚಿಗೆ ಎತ್ತುನ ಲಾಗ್ ಮನ್ಪುಡು ತೂಲೆ ಎಂಚಿನ ವಾಮನ ಅಮ್ಮನದ ಅಬತ್ತಾರ ಎನ್ನಡ ಮನ್ಪುಡು ಅನ್ನೋದು ನಿಗ್ಲೆ ತೂಪ ಅಮ್ಮನ ಇಡೀ ರಾತ್ರಿ ಜೆಪ್ಪೆರ್ ಹೊರ್ತುಜಿ ಲಾಸ್ಟ್ ಟೈಮ್ ಬಲ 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 ಅಂದ್ ಒಯ್ತೊಂದು ಹೋಗಿತ್ತು ನಮ್ಮನ ನಿಕ್ಲೆಗ್ ನನ್ನೋರ ಇತ್ತೆ ಒಂಜಿ ಈ ತಿಂಗಳು ಅವತ್ತಾ ಈ ತಿಂಗಳು ತೋಪ ಮುನ್ನಿನ ಡೆಲಿವರಿ ಲೈವ್ ನರಮನೆಲ್ಲ ಕಾಣೆ ಐಕೆ ಜನ ಬೋಡು ನಾನು ಹೋದು ಅವು ಗಾಡ್ರೇಜ್ ಅಡಿಟ್ಟು ಜೆಪ್ಪುನೆ ಯಾನ್ ಅಲ್ಪ ಬಜೆ ಬಾರ್ದು ಜೆಪ್ಪುಡು ಅವು ಕಿನ್ನಿ ದಿನೆಟ್ಟ. ಅಂತು ಪಂಡನ ನಿಕ್ಲೆ ಸುಳ್ಳು ನಾವು ಹೌದು ಕಿನ್ನಿ ದೀಪುನ ನಿಕ್ಲೆಗ್ ಲಾಗ್ ತೂಪಾವ ಆ ನಮ್ದು ಅಬತ್ತಾರ ಉಂಡು ಗೊತ್ತಾಗ ನಾಯಿ ಲಂಚನ ಅಂತ ಒಂದು ಇತ್ತನದ ಪೋಯಿನ ಸರ್ತಿ ನಾಯಿ ಜಕ್ಕೆಲ್ ಬರ್ತದೆ ಅಂತಾನೆ. ನರಮನೆಗೆ ತೋಪವನ ಪ್ರೀತಿನು ಪ್ರಾಣಿಲೆಗೆ ತೋಪವಡು ಅತ ನರಮನೆಗೆ ಗುರ್ತೇ ಪೂಜಿ ನರಮನೆ ತಿನ್ಪೇರು ಉಣ್ಪೇರು ಹೋಪೇರು ಪ್ರಾಣಿಗೆ ನಮ್ಮ ಒಂಜಿ ಪುಂಡಿ ಉಪ್ಪು ಬಂಡ 12 ವರ್ಷ ಕರಿದು ಬಣ್ಣಗಲ ಗುರ್ತ ದಿಕ್ಕು ನಾಯ್ಕ ಉಂದ ಬೊಕ್ಕ ಬೀಲ ಬೀಜವನು ನಾಯಿ ನರಮನೆ ತಿಂದದು ಮುಳ್ಳೆ ಪೋದನಗ ಏನೆಲ್ಲ ದಾಯ್ತ ಬಂಡೆಂದ್ರ ಬೊಕ್ಕ ಇಜ್ಜಿ ಅಸಲು ನಾವು ಡ್ರೆಸ್ ಇಜ್ಜಿ ಅತ್ತೇಪ್ಪ ಬಾಲೆಂದು ಪಂಡ ದೇವೀರು ಪ್ರಾಣಿಂದು ಪಂಡಲ ದೇವೀರು ಅವು ಮತ್ತೆ ಪನ್ ಪೂಜಾತ ನಮ್ಮ ಐಟ ಪನು ಆತಮ್ಮ ಇತ್ತೆ ಬಾಲೆಗ್ ಶೀತ ದುಪ್ಪುಂಡು ಶೀತ ದಿಪ್ಪುನಾಗ ಈ ಪೊಂಗಾರದ ಅದನ್ನ ಮನ್ಪರ ತಾವೆಂಚಿನ ಪಲ್ಯವ್ರ ಅವು ಪೊಂಗಾರದ ತಪ್ಪುನು ಕಾಣತ್ತದು ಪೊರ್ಲು ಗುದ್ದುದು ಐನ ರಸನು ಕುಂಟುದೆ ಪುಂಟುದು ಸೌಂಟುದು ಪಾಡ್ದು ಚೂರು ಕೊದ್ಯವ್ನೆ ಕೊದ್ಯದನಗ ಇಟ್ಟು ಮಿತ್ತು ಬಾವೆದ ಲೆಕ್ಕ ಬರ್ಪು ಪಚ್ಚೆ ಆನೇನು ಮಣ್ಣೆಕ್ ಮುಂಡೋಗ್ಲ ದಿಗಲೆಗ್ ಕೆಕ್ಕೆದಡಿ ಮತ್ತ ಕೆನ್ನಿಗೆ ಮತ್ತ ಪೂಜಿದು ಬಿಡೋದು ಬೂಡ್ದು ಒಂಜಿ ಗಂಟೆ ಲೊಕ್ಕ ಅವೇ ಐತಿತ್ತ ಒರಿಂದ ರಸವನ್ನು ಬೆಂದ್ರಿಗೆ ಪಾಡ್ದು ದೀಪಾವ ಎಂಕ್ಲೆಗ್ ದುಂಬು ಇತ್ತು ನಿಂದಿನ ಬಂಡ ಕುಂಕುಮಲ ಎಡ್ಡೆ ಮುಂಚಿಲ ಎಡ್ಡೆ ಮುಂಚಿನ ಪೊಡಿ ಬಂತು ಕುಂಕುಮ ಪಾಂಡು ಓಡುಗು ಪಾಂಡು ಓಡುಗು ಪಾಂಡು ಬೆಚ್ಚ ಅಂತ ನೆತ್ತಿಗೆ ಬಂದು ಕಮ್ಮಿ ಒಂದಿತ್ತುಂಡು ವಾ ದುಂಬುದ ಜೋಕ್ಲೆ ತಿಂದು ಜಿಂದ ಆಟಾರ ಕೈತಲ್ದು ಇದು ಸೂಪ್ ಅವಳೆ ನೆಟ್ಟೆ ಕೊರ್ಪಾನು ಬಾಂಗ ಬಾಂಗ ತಿಂದು ಅಂಚಲು ತಿಕ್ಕನ ಲಾಭ ಪುನಗ ತಿಂದು ಜಿಂದಿತ್ತಿನ ಕನ್ನಡಿ ಪತ್ತೊಂದು ಕನ್ನಡಿ ನಿಂಚ ತೂಪನಾಗ ಐತೊಂದು ಬಾಲೆ ತೋಜಿನತ್ತ ಅವ ಆ ಬಾಲೆ ತಿನ್ಪು ಇದು ತಿನ್ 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 ಪಕ್ಕ ಪಕ್ಕ ಬಾಂಗ ತಿನ್ನು ಅಂತ ಯಾನ ಈ ಎಂಕ್ ಪೆಟ್ಟು ನಿಜಾಣ ಪೆಟ್ಟದ ಮುರಣಿ ಪಂತೆ ವ್ಲಾಗ್ ಸಾಮ ಪೆಟ್ಟು ಪೆಟ್ಟಿಡ್ದ ಅಲ್ಲಿ ತೊಂದರೆ ಇಜ್ಜಿ ಆ ನಮ್ಮನೆ ಪೆಟ್ಟು ಪಾಡ್ದು ನಂಚೈನಿದ ಇಜ್ಜೆ ತೋರಾತ ಅದೇ ಅಂದಪ್ಪ ಅಂದಪ್ಪ ಇನ್ನ ಪುಲ್ಲಿಗೆ ಪೆಟ್ಟು ಆಡ್ದಾರ ಎನ್ನ ಪುಲ್ಲಿಗೆ ಪೆಟ್ಟು ಆಡ್ನಲ್ಲ ಒಂಜಿ ಆ ಪುಚ್ಚೆ ಪೆಟ್ಟು ಆಡ್ನಲ್ಲ ಒಂಜಿ ಕೊರ್ಪೆ ತುಲಿತೆ ಎನ್ನ ಪುಲ್ಲಿಗೆ ಪೆಟ್ಟು ಆಡ್ಬೆ ತುಲೆ ತಿಕ್ಕೆ ಒಡೆ ತಿಕ್ಕೆ ತಿಕ್ಕೆ ಅರ್ನ ಕಾರ್ಗೆ ಪೆಟ್ಟು ಕೊರ್ನಾಗ ಆಲೆ ತೂಪಾಲು ಎಂಕೆ ಕೊರೊಂದುಲ್ಲೇರ ಅಂತ ತಿಲ್ಲೆ ಅಂಚ ಅಂದಪ್ಪ ಅವ್ವೇ ತುಕ ಯಾನ್ ಪೋದಂಚ ಬಾಯಿಗೆ ಕೊರಂಡ ಅಲ್ಲಿ ತಿನಾಡು ಅಮ್ಮ ಕೊರಂಡ ಮಾತ್ರ ಐಕ್ ಅಮ್ಮನೇ ಕೊರ್ಪುನು ನನ್ನ ಕಂಡಂಗಿಲ್ಲಡೆಲ್ಲ ಫೋನ್ ಯಾನು ವಾಲ್ನ ಇಂಜೆ ಕಡಪುರು ಯಾನು ವಿಡಿಯೋ ಕಾಲ್ ಅನ್ಪೆ ಇದು ತಿಲ್ಲ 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 ಬಲ್ಲೆ ಇತ್ತೆ ಓ ಬೋರ್ಡು ವಾಲ್ನೈಂಡು ಹುಚ್ಚದಗಿನ್ಯ ನಾಯ್ದಗಿನ್ಯ ಬಾಲ ಎಣ್ಣೆ ದಿಕ್ಕುದು ವಾಲ್ನೈಂಡು ಆತಿ ನಾನು ಅವಲ ಸುರುವಾವು ಮಗ ಅಂದೆ ನಿಕ್ಲ ಕಾಲಡ್ ಮಾತ್ರ ನಾನು ಅವಲ ಸುರುವಾವು ದಿವಿಶಾಲೆ ಲಚ್ಚು ಲಚ್ಚು ದಿವಿಶಾಲೆ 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 ಲಚ್ಚು ಅಲ್ಲ ಅಜ್ಜಿನೊಟ್ಟಿಗೆ ಇತ್ತು ನಾ ಅಪ್ಪೆ ಬುರ್ಚಲಿ ಅಂದು ದಿವಿಶಾಲೆ ಮನ್ಫುಲ ಎನ್ನಂಚಿ ತೂಪುನ ಇಜ್ಜಲ ದಿವಿಶಾಲೆ ಲಚ್ಚು ಲಚ್ಚು ನಮ್ಮ ರೀತಿ ಅಮ್ಮ ಮೂಲುಳ್ಳೆ ಆ ಬಚ್ಚವು ಮರ್ಯಾದೆರಿಂಡು ಅಂದಪ್ಪ ದುದಾಯ ಮನ್ಪುನ ಮಂಚ ಅಮ್ಮ ಮೋನೆ ಸರಿಯಾರೆ ಮೂಕು ಸರಿಯಾರೆ ಕೆಪ್ಪ ಕೆಪಟ ಅತ್ತೆ ಅವು ಎಣ್ಣೆ ಹೋಯ್ತಾ ಐತಲ್ದ ಐತಾಳ್ದ ಎಣ್ಣೆನಾ ಗುಡ್ಡೆ ದಿಕ್ಕು ಬೇರೆ ಗುಡ್ಡೇಡು ಬೇತೆ ಅಂಗಡಿ ಒಲ್ಲ ದಿಕ್ಕುಜಾ ಅಂಗಡಿ ಪುತ್ತೂರು ಐತೆ ಅಂಚಿನ ಒಂಜಿ ಅಂಗಡಿ ಏಯರ್ ಅಂಗಡಿ ಇರ್ತದೆ ಕಾತೆ ಕಾಸಲ ಈರ್ ಗುಡ್ಡೇಡು ಅಂತನಾ ನಾನು ಗುಡ್ಡೆ ಅಂತೀನಿ. ಒಂಜಿ ಎಳೆರೆಗಳ ಬೋಡಿತ್ತನ ಮಂತು ಕೊರ್ಪಾರ ಬೋರ್ ಕೊರೊಲಿ ಅಂಡ್ ಆತೇ ಐಕ್ ಬಂಗೊಂಡು ಇಂದ ಮಂತು ಕೊರೊಲಿಯಾ ಮಂತು ಕೊರೊಲಿ ಒಂದು ಪಾಡ್ ನೆಡ್ದ ಅದು ದಾಯ್ತ ಎಡ್ಡೆ ನೆಟ್ ಮಾತೆಕ್ಲ ಎಡ್ಡೆ ಜೋಕೇನಾ ದಾಯ್ತ ಸ್ಕಿನ್ ದಾಪನೆಕ್ ಪನ್ಪೆರತ್ತ ಸ್ಕಿನ್ ಗ್ಲೋ ಬರೆಯರೆ ಬೇತೆ ಮಾತ ನೆಕ್ ಎಲ್ತ್ಗ್ ಮಾತ ಎಡ್ಡೆ ನಿಂದು ಐತಲ್ದ ಎಣ್ಣೆ ಅಂಡ ಬುದಾರ ಕೈಕಾರ್ ಗಟ್ಟಿಯಾರೆ ಕೈಕಾಲು ಗಟ್ಟಿಯಾರೆ ಬೇಗ ಬೇಗ ಹಾಕಲ್ಲ ಬೇಲೆ ಹಾಕೊಂಡು ಐಕ್ ಮಾತೆಡ್ಡೆನಾ ಏರ್ಲ ಚಡ್ಡಿ ಬಾರ್ದು ಎಣ್ಣೆ ಪೂಜಿಜೇರು ಅಂಡ ಪೊನ್ನ ಬಾಲತ್ತ ಮಲ್ಲ I ಬೊಕ್ಕ ಆಲ್ ಬೊಕ್ಕ ಇಂಕ್ ನಿರಿಯರ ಬಲ್ಲಿ ಏನನ್ ದಾಯಿ ಈತನು ಅಂತದ ನೆನ್ಪಾಡು ಪನ್ ಪನ್ ಮಲ್ದು ಚಡ್ಡಿ ಬಾರ್ದನೆ ದಿಮ್ಮ ದಿಮ್ಮ ದಿವಿಶಾಲೆ ಇದು ಏತ್ ದಿನ ಸ್ಟಾರ್ಟ್ ಅನ್ಪೋಡು ಬಾಲೆ ಪುಟ್ಟದು ಬಾಲೆ ಪುಟ್ಟದು ಒರ್ಮ ದಿನದೊಕ್ಕ ಈ ಎಣ್ಣೆ ಪಾಡ್ವೆ ಅಂಡ ಈ ಬಾಲೆಗೆ ಒರ್ಮ ದಿನಕ್ಕೆ ಪಾಡ್ದು ಜೇನು ಕೆತ್ತಿ ಚಂದನ ಗಂಧ ಇದು ಐತಲ್ದೆಣ್ಣೆ ಏತ್ ದಿನ ಮುಟ್ಟ ಪಾಡೋಲಿ ಐತಲ್ದೆಣ್ಣೆ ಮೂಜೋರ್ ಸೋಟಲು ಬರಲಿ ಪಂಡ ಬೇಗ ಬೇಲ ಅನ್ಪುಂಡ ಪಂಡ ಬೇಗ ಕಂಕನೆ ಬೂರ್ನೆ ವರ್ದ ಕಂಕನೆ ಹಾ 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 ತರೆ ದೇಲ್ಪುನೆ ತರೆಗಟ್ಟಿ ಆ ಸ್ಟೈಲ್ ನೆನೆಪೊಚ್ಚು ಚಡ್ಡಿ ವಾರ್ದು ಇಂಚಿನ ಎಣ್ಣೆ ಬುಜ್ಜಿನ ಮಳ್ಳ ಕಾಲಿ ನೇರ ಎಲೆಂಕ್ ಎನ್ನ ಅಜ್ಜಿ ಮಂತು ನಂದು ಇಂಚಿನ ಆಚಿಗೆ ಆತ ಮಂಪು ನೀರು ತರೆಕುಂದು ಎಣ್ಣೆ ಪೂಜೋಡಾ ಎಣ್ಣೆ ನೆಕ್ ಪನಿ ಇತ್ತು ಜೀರಿಗೆ ಬೇರು ಪೆರೆಸುದು ಎಣ್ಣೆ ಎಡ್ಡೆ ಕೊದ್ಯದ ಆಯಿ ಬೊಕ್ಕ ಈ ಬೇರು ಪಾಡ್ನೆ ಜಾದು ಮಸ್ತ್ ಜನಕ್ಕೆ ಈ ಬೇರು ಪೂರ ತಿಕ್ಕಂದು ಒಂಜಿ ವೇಳೆ ನಿಕ್ಲೆಗ್ ಎಣ್ಣೆ ಇಂಚಿನ ಬೋಡು ಅಥವಾ ಒಂಜಿ ಬೇರ್ ಮೀ ಬೋಡು ನಿತ್ತಂಡ ಇನ್ನ ಇನ್ಸ್ಟಾಗ್ರಾಮ್ದ ಲಿಂಕ್ ಉಂಡು ಪಾಡುವೇನು ಅಮ್ಮನೆಲ್ಲ ಉಂಡು ಇನ್ಸ್ಟಾಗ್ರಾಮ್ದ ಲಿಂಕ್ ಐನ್ ನಿಕ್ಲೆಗ್ ಬೋರ್ಡ್ ಇತ್ತನ ಪಲ್ಲೆವ ಎಡ್ಡೆಗೆ ಎಣ್ಣೆ ಮೂಜಿ ವರ್ಷ ಮುಟ್ಟ ಪಾಡೋಲಿ ಜೋಕ್ಲೆಗ್ ಜೋಕ್ಲೆಗ್ ಇಚ್ಚ ಏತ್ ಮಸಾಜ್ ಕೊರ್ಪುಂಡ ಆತೆಡ್ಡೆನಾ ಡಂಕರ್ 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 ಹೌದಾ ಮನ್ಪುಡಮ್ಮ ಕೆಕ್ಕಲುದ್ದಾರೆ ಡಂಕರ್ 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 actually out side ಪೋದಿತ್ತೆ so ನಮ್ಮ ಬಾಳೆನು ಜೆಪ್ಪದೇರು ಅಂಚದ್ ಎಕ್ಕಡ್ ಮುಟ್ಟದ ವಿಡಿಯೋ ಮನ್ಪರ ಆಯ್ಜಿ ನನ್ನ ಪಿರ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಸೊ ಲಕ್ಕಿಯೊಕ್ಕ ತುಕ್ಕ ನನ್ನ ಅಜ್ಜಿ ಪುಲ್ಲಿನ ಒಂದೊಂಜಿ ರಾತ್ರಿ ಪತ್ತೊಂಜಿ ಗಂಟೆ ಕರಿವು ಪತ್ತೊಂಜಿ ಪತ್ತೊಂಜಾರ ಅವು ಬೊಂಬೈದ ಮಾಮಿ ಕಾಲ್ ಮಂದಿತ್ತೇರಿ ಅಪ್ಪಗ ಬಲ್ಲ ಲಕ್ಕೊಂಡಲ್ಲ ತುಲೆ ಅಜ್ಜಿ ಪುಳ್ಳಿನ ಕತೆ ತುಲೆ ಎಂಕಲ್ ನಿದ್ರೆ ಅನ್ಪುನಾಗ ಆಲ್ ಲಕ್ಕೆರ ಅಂಡು ಓಡೆ ಪೊಕ್ಕ ನಿದ್ರೆ ಅನ್ಪುನು ಐಟ ಮೆಗ್ಗಿಲ ಜೈದೆ ಸೊ ಅಲ್ಪ ಬೊಂಬೈದ ಮಾಮಿ ಪಾತೆರೊಂದುಲ್ಲೆರ್ ಅಂಚ ಮೊಕುಲು ಫುಲ್ ಬಿಜಿ ದುಲೆ ಅಜ್ಜಿಲ ಪುಳ್ಳಿಲ ಸೊ ಇನ್ನಿತ್ತ ವ್ಲಾಗ್ ಈತೆ ಇಷ್ಟ ಆದಿತ್ತನ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚನೆ ನಾನೆಲ್ಲ ಸಬ್ಸ್ಕ್ರೈಬ್ ಆದಿತ್ತಿನ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಸೊ ಸಪೋರ್ಟ್ ಮನ್ಪ್ಲೆ ಇಂಚ ವಾರಗ್ ಒಂಜಿ ವ್ಲಾಗ್ ತುಳುಟು ಬರಿಯರ್ ಉಂಡು ಅಮ್ಮನಲ ಎಂಗ್ಲ ಪಂಡೆನ್ ಅಮ್ಮ ಮೆಗ್ಗಿಯಾನ ತೆಪ್ಪುನು ಸೊ ವಾರಟ್ ಒಂಜಿ ವ್ಲಾಗ್ ಇಂಚ ಬರಿಯರ್ ಉಂಡು ತುಳುಟು ಸೊ ಮಾತೆಲ್ಲ ಆಯ್ನಾತ್ ಶೇರ್ ಮನ್ಪಲೆ ಇಂಚನೆ ಇನ್ಫಾರ್ಮೇಷನ್ ತುಳುತ ವ್ಲಾಗ್ ಜಾಸ್ತಿ ಇಪ್ಪುಂಡು ಓತು ಓತು